ಎಂಕಲ್ನ ಮದ್ಮೆ ಆಯ್ನ ಫಸ್ಟ್ ಪುಲ್ಯಕಾಂಡದ ಸೊಲ್ಮೆಲು ಮಾತೆರೆಗ್ಲ ಇದು ಎಂತ ಗೊತ್ತುಂಟ ಒಂಜಿ ಮಂಗಳೂರು ಕನ್ನಡ ವ್ಲಾಗ್ ಮಲ್ಪುಗ ಪಂದ್ಯನ್ನಿನಿ ಅಣ ಪೊರ್ಚಿ ತುಳುಟೆ ಮನ್ಪೆದ ಆದ ಗೊತ್ತುಂಡ ಇನಿ ಯಾನು ಕಾಂಡೆ ನೀರು ದೋಸೆಗಂದಿತ್ತ ಗ್ರೈಂಡ್ ಮಂತೊಂದುಲ್ಲ ಆಂಡ ಯಾನೊಂದು ನೀರು ದೋಸೆಗಂದು ಪ್ರಿಪ್ರೇಷನ್ ಮಂದಿನ ಅತ್ತು ಎಂಕಿನಿ ಒಂಜಿ ಸ್ಪೆಷಲ್ ವೀಡಿಯೋ ಮನ್ಪೆರಿತ್ತರ ಐಕೋಸ್ಕರ ಬೊಳಂತರಿ ಬೊದುಲರೆ ಪಾಡ್ದಿತ್ತೆ ಒಂತದ ಎಪಾಡ್ನು ಒಂತ ಜಾಸ್ತಿ ಎಪಾಡ್ಗ ಒಂಜಿ ವೇಳೆ ದಾಲ ತಿಂಡಿ ಮನ್ಪುನ ಪ್ಲ್ಯಾನ್ ಇಜ್ಜಿನ ಸಡನ್ ನೀರು ದೋಸೆ ಆಂಡಲ ಆಪುಂಡತ್ತ ಅತ್ತನ ಬೇತದ ಆದಂಡ ಸಿಂಡಿ ಮನ್ಪೊಲ್ಯತ್ತ ಪಂದು ಒಂಜಿ ರಡ್ಡು ಲೋಟರಿ ಜಾಸ್ತಿ ಪಾಡ್ದಿತ್ತೆ ಬೊಕದ ನಮ್ಮ ಲಕ್ಕನಗನೆ ಸೂರ್ಯ ಆತು ಮಿತ್ತು ಬೈದನ್ ಲೇಟ್ಲಾತು ನನ್ನ ನೀರು ದೋಸೆನೆ ಗತಿ ಪಂದು ಒಂಜಿ ಬೌಲ್ ಅರಿ ಇಂದೆತುದಿದ್ದು ಬಾಕಿದೇನು ಮುಲ್ ನೀರು ದೋಸೆ ಮೈತೊಂದು ಇಲ್ಲ ಲಕ್ಕನಗನೆ ಲೇಟ್ ಆತುಂಡು ನನ್ನ ಬಡವು ಸುರು ಮನ್ಪುರ ಐಕ್ ಮುಲು ಯಾನು ಮಾತೆರ್ಲ ಇಲ್ಲಡಿತ್ತು ನಾಂಡ ರಡ್ಡು ಕಾವಲಿದಿದ್ದು ದೋಸೆ ಮೈಪುನೆ ಏಪಲ ಪಕ್ಕ ಆಪುಂಡು ಬಂದು ಅಂಡ ದಾಲ ಪನ್ಲ ಈ ಕರ್ಬದ ಕಾವಲಿದ ದೋಸೆದ ಟೇಸ್ಟೇ ಬೇತ ನಾನ್ ಸ್ಟಿಕ್ ಆತೊಂಜಿ ರುಚಿ ಬರ್ಪುಜಿ ಕರ್ಬದ ಕಾವಲಲ್ಲಿ ಮಲ್ತಿನ ಆತು ರುಚಿ. ಯಾನ್ ಎಕಡೆ ಪಂಡೇತೆ ಯಾನ್ ಬೊಳಂತರೆ ನೀರುಡು ಪಾಡ್ದಿನಿ ಬೇತೆಗೋಸ್ಕರ ಪಂದು ಸೊ ಅವೇನಿತ್ತ ರೆಡಿ ಮಂತೆ ಅಂಚೆತ್ತೆ ಟ್ಯಾರಸ್ಗೂ ಬೈದೆ ಬಾರಿ ದೊಂಬುಂಡು ಅವು ನಮಕ್ ದೊಂಬುಡೆ ಮನ್ಪುನ ಬೇಲೆ ಯಾನ್ ನಿಜ ಪನೋಡಾಂಡ ಯಾನ್ ರಡ್ಡು ದಿನ ವ್ಲಾಗ್ ಮಲ್ಪುಜಿ ಪಂದಿತ್ತೆ ಪಂಡ ಎನ್ನ ಈ ಡೈಲಿ ರೂಟಿಂದ ವ್ಲಾಗ್ ಮಲ್ಪುಜಿ ಅಂದೆ ಪಂದಿತ್ತೆ ಇಂಕ್ ಇನ್ಸ್ಟಾಗ್ರಾಮಡು ರಡ್ಡು ಮೂಜಿ ಜನ ಒಂಜೇ ವಿಷಯನ್ ಪಂತೇರು ಸೊ ಐತ ಬಗ್ಗೆ ಒಂಜಿ ಇನ್ಫಾರ್ಮೇಟಿವ್ ವಿಡಿಯೋ ಮನ್ಪುಗ ಇನ್ಫಾರ್ಮೇಷನ್ ಕೊರ್ಕ ಬೊಕ್ಕ ಅಂಚನೆ ಬೇತೆ ರಡ್ಡು ರಿಕ್ವೆಸ್ಟೆಡ್ ಇತ್ತು ಸೊ ಅವೇನು ಪೂರ ಮನ್ಪುಗ ಡೈಲಿ ವ್ಲಾಗ್ ಇಂಚಿನೆನ್ ಮನ್ಪುನು ಪಂದ್ಯ ನೆನ್ನದಿತ್ತೆ ಬಟ್ ಕಾಂಡೆ ಚಾ ಪೂರ ಪರ್ದು ಗುಡ್ಡೆಗೆ ವಾಕಿಂಗ್ ಪೂರ ಪೋದ ಬನ್ನಾಗ ಅವರರ ಪತ್ತು ಪೂರ ಆಪುಂಡು ಬತ್ತದಾಯಿ ಬೊಕ್ಕ ಒಂತೆ ಕಿಚನ್ ಕ್ಲೀನಿಂಗ್ ಒತ್ತರ ಪೂರ ದೀದಾನಾಗ ಬೊಕ್ಕ ಮಧ್ಯಾಹ್ನ ದಾಟಿಲ್ ಅವಡಿ ನಾ ಮಧ್ಯಾಹ್ನ ದಾಟಿಲ್ ಮಲ್ಪನ ಮಿಡ್ಲಿಡ್ ಕುಲ್ದು ಕೂಡ ಯೂಟ್ಯೂಬ್ದ ವರ್ಕ್ ಮಲ್ಪ ಐತ ಬೇಲೆ ಮನ್ಪುವೆ ಅಂಚ ರಡ್ಡು ವೀಡಿಯೋ ಎಡಿಟ್ ಆದಾನಾಗ ಅವು ಅಂತೆ ಮಧ್ಯಾಹ್ನ ಒಂಜಿ ಪದ್ರಾಡ ಆ ಒಂದು ಬರ್ಪುಂಡು ಆತ್ ಬೊಕ್ಕ ಲಕ್ಕದು ಯಾನು ರಪ್ಪ ಅಡಿಗೆ ಪೂರ ಮನ್ಪುನು ಇಲ್ಲಡಿಪ್ಪುನಾಗ ಮಾತೆರ್ಲ ಟೈಮ್ ಟು ಟೈಮ್ ಅಡಿಗೆಲ್ಲ ಆವಡು ಆತು ಪೂರ ಆದಾನಾಗ ಬೊಕ್ಕ ವ್ಲಾಗ್ ಮಲ್ಪುನ ತಾ ವೀಡಿಯೋ ಮಲ್ಪುನ ಪಂದು ತಿಂಕ್ ಮಂತದೆ ಪೊರ್ತು ಹೋಪುನ ಆಂಡಲೊಂದು ಇಲ್ಲಿಯ ಕ್ಲಿಪ್ಸ್ ದೆ ತಿಪ್ಪೆ ವ್ಲಾಗ್ ಪಾಡ್ನಾಗ ಇಂದೆನು ಪಾಡ್ಗ ಪಂದು ಅಂಚಿಡು ವ್ಲಾಗ್ ಲಾಪುಜಿ ಇಂಚಿಡು ವೀಡಿಯೋ ಲಾಪುಜಿ ಆ ರಡ್ಡು ಎಡಿಟ್ ಆದಾನಾಗನೇ ಇಲ್ಲದ ಬೇಲೆ ಆದಾನಾಗನೇ ಬೊಕ್ಕ ಫುಲ್ ಮೈಂಡ್ ಕನ್ಫ್ಯೂಷನ್ ಓವೆನ್ ಮನ್ಪೊಡು ಬಂದು ಅಂಚ ಪೂರ ವಿಷಯ ಇತ್ತೆಂದು ರೆಸಿಪಿ ಚಾನಲ್ಗೆ ಬೋಡದೆ ಅನ್ನೊಂಜಿ ಹಪ್ಪಳ ರೆಸಿಪಿ ಮನ್ಪುಗ ಪಂದು ಕೋಡೆ ಬೊಳಂತರಿ ನೀರುಡು ಪಾಡ್ದಿತ್ತೆ ಅಂಚಂದು ಬೊಳಂತರಿತ ಹಪ್ಪಳ ಮಂತೊಂದುಲ್ಲೆ ಈ ಶೀಟ್ ಫುಲ್ ಮಲ್ಪುಡಣ್ಣು ಒಂಜಿ ಸಾರ ಹಪ್ಪಳ ಹಾಕುಣ ಅದಿತಾಯಿ ನಾಯಿ ಪೂರ ಅಂಚಿ ಜೋಬ್ರದ ಇನ್ನೊಂಜಿ ಲಾಕ್ಡೌನ್ ಹಪ್ಪಳ ಮಲ್ತ ವಾದೊಂಬು ಅಣ್ಣ ಸನ್ಸ್ಕ್ರೀನ್ ಪಾರ್ದೆ ಯಜಮಾನ್ರು ಕಪ್ಪಾವೇರು ಯಾನು ಸನ್ಸ್ಕ್ರೀನ್ ಪಾರ್ದೆ ಕಪ್ಪ ಎಡಮಿನಿ ಐಕ್ ಸಂಟೆ ನಾಪುಣದು ಪಾರ್ತೀನಿ ಒಪ್ಪ ಹಪ್ಪಳ ಮಲ್ತದನಗ ಸಾಕು 100 ಎಬವ್ ಆಂಡ ಹಪ್ಪಳ ಒಂಜಿ ಕಪ್ಪಾರಿಟ್ಟು ರೆಸಿಪಿ ಚಾನಲ್ ಪಾಡ್ನಿ ಅನಿ ಹಪ್ಪಳ ಇನಿ ಮೂಲು ರಡ್ಡು ಮೂಜಿ ದಿನ ಕಂದಿನ ಪುನರ್ಪುಳಿತ್ತಿರವೆ ಆಯುಷ್ ಚೋಲಿದೆತ್ತಿ ಒಂದಿಲ್ಲ ಇಂದು ಸಂಡೆದ ವ್ಲಾಗ್ ಇನ್ನು ಸಂಡೇ ಮಧ್ಯಾಹ್ನ ನಮಕ್ ಚಿಕನ್ ಪುಳಿ ಮುಂಚಿದೆಲ್ಲ ಶೂಟ್ ಯಾನು ರೆಸಿಪಿ ಚಾನಲ್ಗೆ ಮಂತದೆ ಅಂಚ ಈ ಚಾನಲ್ ದಾಲ ಇಜ್ಜಿ
ಕೋರಿ ಪುಳಿ ಮುಂಚಿಲ ತುಳುನಾಡ್ದ ಫೇಮಸ್ ರೆಸಿಪಿ. ಕೋರಿದ ಪುಳಿ ಮುಂಚಿಗೆ ನೀರು ದೋಸೆ ಇತ್ತುಂಡ ಅವೇನು ಇಂಚದೆತ್ತದು ಇಂಚ ಗಸಿಕ ಮುರ್ಕದು ಇಂಚ ತಿನ್ಪುನೊಂಜಿ ರುಚಿಯೇ ಬೇತೆ. ಬಾರಿ ಬಂಗಾಡು ಒಂಜಿ ಎಲ್ಲಿ ಐಸ್ ಕ್ರೀಮ್ ತಿಕ್ಕದನು ಒಲ್ಲ ಐಸ್ ಕ್ರೀಮ್ ಇಜ್ಜ ಅಂಗಡಿ ಸೆಕೆ ಎಲ್ಲ ಯಾನೆ ಐಸ್ ಕ್ರೀಮ್ ಅಲ್ಲಿ ಕೊಡೊಂದುಲ್ಲೆ ತೂಕ ಓ ಐಸ್ ಕ್ರೀಮ್ ಓ ಫ್ಲೇವರ್ ಒಂದು ತೂಕ ಇನ್ನೊಂದು ಎಲ್ಲ ತಿಕ್ಕದುಂಡು ಸಿಕ್ಕಿದ್ದು ಲಾಭ ಅಂತಿ ನೋಡು ಸೆಕೆ ಕಾಪುಂಡು ಉಲ್ಲ ಸೂಪರ್ ಉಂಡು ಐಸ್ ಕ್ರೀಮ್ ಲೈವ್ ಉಡ್ದು ಬತ್ತಿ ಬೊಕ್ಕೆ ಅನುಲ ಏ ಪೋತಿಜಿ ಮೂಲೆ ಚೇರಡು ಕುಲೋ ಒಂದುಲ್ಲೆ ಕಾಲ್ಸ್ ಬರೊಂದುಂಡು ಆತು ಮೆಸೇಜಸ್ ಬರೊಂದುಂಡು ರಿಪ್ಲೈ ಮಾಡ್ತಿದ್ದೀನಿ ಅಕ್ಕ ನಂಬರ್ ಕೊಡ್ತೀರಿ ಕಾಲ್ ಮಲ್ಪುಜೇರು ಎನ್ನರತ ಆಯ್ತು ಇನಿ ಆಂಡಲ ಪಾತೆರ್ಗ ಅನ್ಬೋನ ಬಿಸಿ ಇತ್ತನೆ ಏ ಪಾಲ ಪಾತೆರ್ರೆ ಆಪುಜಿ ನಿಕಲ್ನ ಕಾಲ್ಸ್ ಮೆಸೇಜ್ ಇತ್ತನೆ ಯಾನ್ ಫ್ರೀ ರಿಪ್ಲೈ ಕೊಡ್ಪೆ ಫಾಸ್ಟ್ ಕೊಡ್ಪುನ ಟೈಮ್ಗು ಸೊಲ್ಮೆಲ್ಲ ಪೂರ ಲೆಂಚೊಲ್ಲರು ಪೂರ ಎಂಕಲೆಲ್ಲ ಕತ್ತಲೆ ದಾಯ ಪಂಡ ಪಿದ ಇದ್ದು ಚುನ ಉಂಟು ಪಿದ ಇಡ್ದು ತೆಡಿಲು ಮಿಂಚಿ ಬರೋದುಂಡು ಅಂಚ ಯಜಮಾನ್ ಇನ್ವರ್ಟರ್ಲ ಆಫ್ ಮಲ್ದಿರು ನಾನು ಇನ್ನು ಕಾಂಟೆಡ್ದಿಂಚಿ ವ್ಲಾಗ್ ಮಲ್ತದಿಚ್ಚಿ ಕೋಡೆ ಮಲ್ತದಿ ನಾನೇ ಕೋಡೆ ಲೈವ್ ಬರ್ತದೆ ಬೊಕ್ಕ ಬಯ್ಯ ಬರ್ತದೆ ಒಂಚೂರು ಮಲ್ತ ಇವಾಗ ಮಲ್ತದಿಚ್ಚಿ ಇನ್ನು ಒವ್ವಾರೇ ಸೋಮವಾರ ಸತ್ಯನೇ ಸೋಮವಾರ ಅಂಚ ಸೋಮವಾರಕ್ಕೆ ರಾತ್ರಿ ವ್ಲಾಗ್ ಮಲ್ತಂದಿರ್ಲೆ ಕಂಟಿನ್ಯೂ ಮಾಡ್ತಂದಿರ್ಲೆ ಹಿಂಗೆಲ್ಲ ಗ್ಯಾಸ್ ಲೈಟ್ ಗೊತ್ತುಂಡು ಗ್ಯಾಸ್ ಲೈಟ್ ಮಾಡೋದು ದುಂಬೋನಿ ಗ್ಯಾಸ್ ಲೈಟ್ ಅದು ಒಂದೊಂದಿತ್ತಿರೋದು ಗ್ಯಾಸ್ ಲೈಟ್ ಆಗ್ತದೆ ಚಾರ್ಜರ್ ಲೈಟ್ ಚುನ್ನ ಡಿಸ್ಟರ್ಬೆನ್ಸಿ ಇಂದು ಈ ಲೈಟ್ ಆವಾಗ ದಾದ ಪಂಡ ತೆಡಿಲು ಬರೋ ಸುರಾನಾಗ ಬೇಗ ಚಟ್ನಿ ಕಡೆಕಂದ್ರೆ ರೆಡಿ ಮಾಡ್ತೆ ಚಟ್ನಿ ಕಡೆದಾನಾಗ ಅರ್ಧ ಕರೆಂಟ್ ಹೋಂಡು ಚಟ್ನಿ ಒಯ್ತ ಪಂಡ ಅರ್ತಿದ ಚಟ್ನಿ ಮಲ್ಪು ಗಂದಿತ್ತು ನಿನ್ನ ಗಂಜಿಲ ಚಟ್ನಿಲ ಮಧ್ಯಾಹ್ನಗ ಕೋರಿದ ಪುಳಿ ಮೆಂಚಿತ್ತು ಗೋಡದ ಬಾಕಿದ ಕೋರಿ ನನಲೊಂಡು ಫ್ರಿಜ್ಜಿಡು ಮೀನ್ಲ ಕೋರಿಲಿ ಇತ್ತನು ಏಪಾಲ ಇಂಚಿನೆಗು ಸಾಫ್ಟ್ ಅದು ಉಂಕ ಅಂಚ ಬೊಕಾಯಿನಿ ಯಜಮಾನ್ದು ಒಂಜಿ ಕುಕ್ಕು ತಿಕ್ಕುದುಂಡು ಪರಂದು ಕುಕ್ಕು ಗುಡ್ಡೆಡು ಒಂಜಿ ಪರಂದು ಕುಕ್ಕು ತಿಕ್ಕುದುಂಡು ಅಂಚ ಕುಕ್ಕುದು ಉಪ್ಪುಂಚಿ ಮಲ್ತದುಲ್ಲೆ అంటే ఎచ్చ పందిజ్జి పులి ఉండి అవునరా అందుకే తుజి పుంచిలా కొన్ని కుక్కు స్పెషల్ రెసిపీ కూడా అంటే మేరగ రాత్రే మేర దాల అంచించి తిన్పులు పండే ఇంక పోడిಗೆ ಆಪು ಬೊಚ್ಚಿ ಬಂಡೆ ರಾತ್ರಿದ ಪೊಟ್ಟು ತಿಂದ್ರವಲ್ಲಿ ಕುಕ್ಕು ಪುರ ಎಂಕ್ಲೆ ನಡಪು ಎಂಕ್ಲೆ ಗಂಡ ಅಭ್ಯಾಸ ಉಂಡು 1947 ಆಯ್ನಂತೆ 19 ಅಂತ ಎಂಕಲ್ ನಾ ಮದ್ಮೆ ಆಯ್ನ ಫಸ್ಟ್ದ ವರ್ಷ ಅಪ್ಪ ಎಂಕಲ್ ರೆಂಟ್ ಅವಳು ಒಂದೇಟಿತ್ತ ರೆಂಟ್ ಫ್ಲ್ಯಾಟ್ ಇಂಬೇಲೆ ರಾತ್ರಿ ಒನಸು ಕುಕ್ಕು ತಿಂತೀನಿ ದಾದಾ ಪಿಂಚನೆ ಮಕ್ಕ ಬೇರೆ ರಾತ್ರಿ ಕುಕ್ಕು ತಿಂತೀನಿ 11 ಗಂಟೆನ ದೊತ್ತೊಂದು ಬಂಜಿ ಬೇನೆ ಬೇರು ವಾ ಪೊರೆಳುನು ಎಂಕ್ ದಾಲ ಗೊತ್ತಿಲ್ಲ ಜ್ಯಾನ್ ದಾದ ನೆಲ್ಯ ಪೊಂಡುಲ ಮಗಂಚ ಫಸ್ಟ್ ಒಂದು ದಾದ ಗೊತ್ತಿಪ್ಪುಂಡು ಎಂಕ್ ಬೇರೆ ಬಂಜು ಬೇನೆ ಅಂದ್ರೆ ಎಂಕ್ ದಾದ ಮನ್ಪುಡು ಗೊತ್ತಾಯ್ತು ಓಮಸತ್ವ ಇಜ್ಜಿ ರೂಮುಡು ಅಮ್ಮಂಜಿ ಓಮಸತ್ವ ಕೊಂಜಿ ಬಚ್ಚಿರದ ಬಚ್ಚಿರ ರಸಕ್ಕೆ ದಾದೆ ಅವೊಂಜಿ ಮರ್ದು ಗೊತ್ತಿತ್ತು ನಾಡ ಬಚ್ಚಿರೆ ಓಲುಂಡು ಆ ರಾತ್ರಿಗೂ ಇಲ್ಲಡಿ ಏರು ಬೀಳದಿಂಪು ನಾ ಫ್ಲಿತ್ತೇರು ಎನ್ನ ಅವಸ್ಥೆನೆ 11 ಗಂಟೆ ರಾತ್ರಿಗೆ ಅಮ್ಮಗೆ ಕಾಲ್ ಆಡ್ಲೆ ಎಂಚ ಮನ್ಪುರು ಆಂಡಲ ಅಮ್ಮಗೆ ಮೆಲ್ಲ ಕಾಲ್ ಕೊರಿಯೆ ಅಮ್ಮ ಈ ರಾತ್ರಿ ದಾದ ಮಲ್ಪಲ್ಲ ಎಂಕ್ ಇಡೀ ಕಾಂಟೆ ಬಿಟ್ಟಲ್ಲ ಅನ್ಕೊಂಡೆ ಟೆನ್ಷನ್ ಆತ್ರ 5 ಗೊಕ್ಕಿಂಬ ರಾತ್ರಿ ಕುಕ್ಕುಲ ಕುಕ್ಕು ರಾತ್ರಿ ದಾಲ ಕುಕ್ಕುದ ಐಟಮ್ ಕಜ್ಜಿ ಪಾವಡು ಒವ್ಲ ಅವಡಿ ಮೇರೆನ್ ತಿಂದ್ರೆ ಬಿಡ್ಪುಜಿ ಬೊಕ ಪೆಲಕಾಯಿ ಇಮೇರೆನ್ ಮುಟ್ಟೆರ್ನೇ ಬಿಡ್ಪುಜಿ ಅನ್ ನಿಂಕು ಎಲ್ಲಿಡು ತಿನ್ನೊಂದಿತ್ತಾರತ್ತ ಕುಕ್ಕು ಪೆಲಕಾಯಿ ಬುರ ಆತು ಹಳ್ಳಿಡಿತ್ತು ನಿಕುಲ್ಗು ತಿಂದುದು ಅಭ್ಯಾಸ ಇಜ್ಜ ಉಂಡತ್ತ ಬೊಕ ನಾನೀಗ ಬಂಜಿ ವೆಲ್ಲ ಹಾಕಿದಿ ನಾನು
ಗ್ಯಾಸ್ ಅಂದಾಂಡು ಗ್ಯಾಸ್ ಬಂದಿವೆ ನಾಟಿಗೆ ನಮ್ಮೆ ಫ್ರಿಡ್ಜ್ ಅಂಚೆ ನಾವು ಅಷ್ಟೇ ಇತ ಕೂಡ ಅದ ಮಲ್ಪರು ಫ್ರಿಡ್ಜ್ ಐಟಮ್ ಇನತ್ತೆ ಇತ ಕೂಡ ನುಂಗಿಯಲ್ಲ ಏ ಬೊಚ್ಚ ಪೊಡಿಯ ಹಾಕೊಂಡಿಯ ಎಂಚಿನ ದಕ್ಕಟ್ಟಿಗೆ ಪೊಡಿಯ ಹಂಡಲ್ಲ ನೀ ಅರ್ಧಡುಂಡು ಅರ್ತಿಲ ಪಾಡ್ತಿದ್ದೆ ಅರ್ತಿದೆ ತೀನ ತಿಂದುದೇ ಮುಗ್ಗಿಂಡು ಬೊಕ್ಕ ಅದು ಉಪ್ಪುಂಚಿ ನೀರು ಮೈಪೇರುಂಟ ನಮ್ಮ ಅಂಡಕ್ಕೆಲ್ಲ ಕ್ಲೀರ್ ಅದು ಕೂಡ ನುಂಗೆ ಎಲ್ಲ ದಾನೆ ನೀ ನಮ್ಮ ಕಿಚನ್ ಪೋಸ್ಕೊಂಡು ಪುಣ್ಣಿಗಳು ಚೈನೀಸ್ పోయి నమ్మ ఫుల్గా పోయి ఇక లక్లే కొంచెం ముంచి తోడి పాడవే బొచ్చా ಫೈನಲಿ ಕರೆಂಟ್ ಬರ್ತಂಡು ಅರ್ತಿ ಚಟ್ನಿ ರೆಡಿ ಆಂಡು ಓಕೆ ನಾನು ಸ್ಪೆಷಲಿ ಸಾರಿಗೆ ಏನೊಂದುಲ್ಲೆ ಎನ್ನ ವೀವರ್ಸ್ಡ ಇಂಕ್ ಹಾಯ್ ಪನ್ಲೆಕ್ಕ ಬೊಕ ಬರ್ತ್ಡೇ ವಿಶ್ ಮಲ್ಪ್ಲೆಕ್ಕ ಬುಕ್ ಒಂಜಿ ಕ್ಯಾಲಿಫೋರ್ನಿಯಾಡ್ ಇಲ್ಲದೆ ತೊಂದರೆ ಆಯ್ತ ಗೃಹ ಪ್ರವೇಶಗೆ ಸೊ ಆರ್ಲ ವಿಶ್ ಬ್ಲೆಸ್ ಮನ್ಪೆರೆ ವಿಶ್ ಮಲ್ಪೆರೆ ಪಂದಿತ್ತೇರು ಸೊ ಯಾನು ಒವೆನ್ಲ ಇತ್ತೆ ಪಂಡ್ರೆ ಒಂದು ಜಿದಾಯ ಪಂಡ ಇನಿಲ ಅಂಚೆನೆ ತೆಡಿಲು ಮಿಂಚಿ ಪೂರ ಬರೊಂದುಂಡು ಯಾನ್ ಪೂರ ನೋಟ್ ಮಲ್ದಿತ್ತು ನಂಡ ಪಂತುವೆ ಬಟ್ ಯಾನ್ ನೋಟ್ ಮಲ್ದಿತ್ತಿಜಿ ನೆಟ್ ಆನ್ ಮಲ್ಪುಲಾಕಿಜ್ಜಿ ಸೊ ಸಾರಿ ಎಲ್ಲದ ವೀಡಿಯೋಡ್ ಎಲ್ಲದ ವ್ಲಾಗ್ಡ್ ಯಾನ್ ಹಾಯ್ ಪಣ್ಣಕ್ಲೆ ವಿಶ್ ಮಲ್ತಿನಕ್ಲೆ ಪೂರೆರೆಗ್ಲ ಪನ್ಪೆ ಏರ್ಲ ಬೇಜಾರ್ ಮನ್ಪೋರ್ಚಿ ಸೊ ಈ ಎಲ್ಲ ವ್ಲಾಗ್ ഞാനിനി മുಗಿപ്പെ തിക്കുക നമ്മ ಎಲ್ಲದ ವೀಡಿಯೋಡು ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್